ಹಾಯ್ ಹಲೋ ನಮಸ್ಕಾರ ಪ್ರಿವಿ ಬ್ಲಾಗ್ಸ್ಗೆ ಸ್ವಾಗತ. ಸೊ ಹಿಂಕುಲಿತ್ತೆ ಕೋಲಿಯೂರು ದೇವಸ್ಥಾನಕ್ಕೆ ಪಿದಾರ್ದ. ಸೊ ಯಾನ್ ಸಾರಿ ಪಾಡ್ದೆ ದೇವಸ್ಥಾನ ಒಂಜಿ ಸಾರಿ ಪಡೊಂದು ಪೋಪುನ ಒಂಜಿ ವೈಬ್ ಬೇತೆ ಉಂಡು. ಸೊ ಅದಕ್ಕೋಸ್ಕರ ಅಂಚ ಹಿಂಗಲಿತ್ತೆ ಪಿದಾರ್ದ ಮಾಮಿ ಆರು ಪೋಪುನು ಬಾಯ್. ಅಮ್ಮನ ದೊಡ್ಡನ್ ಮಾತ ಪಿಕ್ ಮಾಡ್ತದ್ದು ನನ್ನ ದೇವಸ್ಥಾನಕ್ಕೆ ಹೋಗ್ಬೋದು. ಬೊಕ್ಕ ಐದೊಟ್ಟಿಗೆ ಕೊಪ್ಪರನ್ನ ಎಣ್ಣೆಗೆ ಕೊರಿಯರ್ ಮಿಲ್ಲಿಗೆ ಅಂಚ ಅವೆಲ್ಲ ಕೊಡ್ತು ಕೂಡು ಬೊಕ್ಕ ಬಯ್ಯದನಾಗ ರೆಡಿ ಆದ ಕೆಲಸ. ಅಮ್ಮ ದೊಡ್ಡ ಮಾಮಿ ಮತ್ತ ಬರೋ ಒಂದುಲ್ಲೆ ದೇವರ ಅನ್ನಪ್ರಸಾದವನ್ನು ಬಡಿಸಿ ದೇವಸ್ಥಾನಕ್ಕೆ ಬರುವ ಪ್ರತಿಯೊಬ್ಬರು ನಿಟ್ಟಿನಲ್ಲಿ ದೇವರ ಸೇವೆ ಮಾಡಬೇಕಾಗಿ ರಶ್. Mari. Ah, sakit itu bodi pun dia. Ada biru di sini. Cakne? Right tu je na. Bengkel ada hati na. Kar kumbuda. ಅವೇನು ಸಮಯ ಅದು ಬುದ್ಧಪ್ಪರೆ. ಹಾಯ್ ಹಲೋ ನಮಸ್ಕಾರ ಪ್ರಿವಿ ಬ್ಲಾಗ್ಸ್ಗೆ ಸ್ವಾಗತ. ವಿಷಯದಾದ ಪಂಡ ಇಂಕುಲಿತ್ತೆ ಗರುಡಿ ಜಾತ್ರೆಗೆ ಪಿದಾರ್ದ ಮೆಗ್ದಿನಕಲ್ ಅಲ್ಪುಲ್ಲೇರು ಮೆಗ್ದಿ ಭವಿಷ್ಯ ಡಿಂಪಿ ಬೊಕ್ಕ ಆರು ಅಲ್ಪುಲ್ಲೇರು. ಸೊ ಇದು ನಮ್ಮ ಟೂ ವೀಲರ್ ಹೋಗ್ಕೊನಿ ಮುಂದೆ ಜಸ್ಟ್ ಒಂದು 5 minutes ದ ರೂಟ್ ನಮಗೆ ಬಜಾಲ್ ಹಿಡ್ದು ಉಲಾ ಹಿಡ್ದು ಪೋಯರೆ ಗರುಡಿಗೆ. ಸೊ ಅಂಚ ಇದು ನಮ್ಮ ಪಿದಾಣಿ ನಾನು ಅಲ್ಪ ಉಲಾಯ್ ದೇವಸ್ಥಾನದ ಉಲಾಯ್ ಪೋಯರ ಆಪುಣೆಚ್ಚ ಗೊತ್ತಿಜಿ ಬಟ್ ಇದು ಸಂತೆ ಮಾತ ತಿರ್ಗಿಗ ಬಂದ ಅಂಚಿತ ಪೋಪುನ್ ತುಲೆ ಆರುಣ ತುಲೆ ಅಲ್ಪ. ಹಾಂ ಅವಿ ಇಂಚ ತೆರ್ಪೋಡು ಅಪ್ಪ ಕೈ ಇಂಚ ಇಂಚ ಮನ್ಪುಡು ಇಂಚ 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 ದೆನ್ ಅ ವ್ಲಾಗ್. ಸೊ ನಮ್ಮ ಇದ್ದ ಪಿದಾಡ್ಗ ಬಾಯ್ ಬಾಯ್. ವರ್ಷ ಶಾರ್ಟ್ ವಿಡಿಯೋಸ್ ಅನ್ಲ ಕಡಪವನಿ ಅಲ್ಲಿಗೆ ಮನ್ಪು ಮನ್ಪು ಉರಿಪು ಪೋಪು ರೇಚಿದು
ಮಸ್ತುಲೆ ಎಂಜಾಯ್ ಮಾಡ್ತದಿಲ್ಲ ಅಲ್ಲಿ ನಾನು ಬಳ್ಳಿಯ ಮಿಂಚು ಕಾರ್ ದಡಕನ వచ్చి ಡಿಬ್ಬಿ ಓ ಈ ಎಡ್ಡ ಮನ್ಪೋಯಾ ಯೋ ಒಲಿ ಮಾರೆ ಈ ತೆಟ್ ಮರಡಿಂಗ್ ಕಾತಾತಿಜಿ ಓ ಅಂಚೆ ಕಾರ್ದಂಚೆ ಕನದ ಗ್ಲಾಸ್ ಸ್ಕ್ರಾಚ್ ಆಪ್ ಡಿಂಪಿ ಮುಲ್ಪ ಡ್ರೋನ್ ಉಂಡು ಅವನ ಮಂತ ಒಂದುಲ್ಲಲು ಸರಿ ಕುಲ್ಲಲ್ಲ ಐತ ರೆಕ್ಕೆ ಕರೆಕ್ಟ್ ಇಜ್ಜಿ ಕಟ್ಟಾಂಡ ఓ నైస్ అవులి అయ్యి ఇంకా ఉంది జండు గుయలు గుయలు పండాను కొనదు పోదు గువ్వేలకు పాడియాలి మారే వాళ్ళు ಎಂಕ್ಲ ಡ್ರೋನ್ ಡಿಂಪಿ ಫ್ಲೈ ಮಂತೊಂದಿತ್ತಲು ಸೊ ಅಪಗ ದಾದನ್ ಪಂಡ ಅವು ಸೀದ ಪೋದು ಎಂಕಲ್ನ ಕೈತಲಿಲ್ಲ ದಾಂಟಿನ ಗುವೆಲ್ಗ್ ಪೋದು ಬೂರ್ಂಡು ಯಾನ್ ಎನ್ನಿಯ ಡ್ರೋನ್ ಫುಲ್ ನೀರ್ದುಲೈ ಬೂರ್ಂಡು ಪಂದು ತೂನಾಗ ಐತ ಬಲೆ ಉಪ್ಪುಂಡತೆ ಗುವೆಲ್ಡು ಬಲೆ ಐಟ್ ನೇಲು ಒಂದಿತ್ತು ಪುಣ್ಯಾಗ ತಿಕ್ಕಂಡು ನಮಕ್ ನೀರ್ದುಲೈ ಬೂರ್ದಿಜ್ಜಿ ಸೊ ಪಿರ ರಿಟರ್ನ್ ಕಂತದ್ದು ಆರುಲ ಡಿಂಪಿಲ ಗೊಬ್ಬೊಂದುಲ್ಲೆ ರೈಟ್ ಐನು ಮೊಬೈಲ್ ಕನೆಕ್ಟ್ ಮಂತನ ವೀಡಿಯೋ ಪ್ಲೇ ಆಪುಂಡು ಸೊ ಇಟ್ಟು ಬಟ್ ಐನ್ ಫ್ಲೈ ಮಂತರ ಮಸ್ತ್ ಬಂಗ ಉಂಟು ಆಯ್ತಾ ನ್ಯಾಕ್ ಗೊತ್ತಾಂಡ ಈಸಿ ಇಡಲಿ ಇಡಲಿ ಓ ಎನ್ನ ಮೆಗ್ದಿ ಡಿಂಪಿ ಉಳ್ಳಲತೆ ಅಲೆಗ್ ಆರುನ ಗೊಬ್ಬುನ ಒಂಜಿ ಐಟಮ್ಸ್ ಉಪ್ಪುನತೆ ಐಟ್ ಮಾತ ಗೊಬ್ಬರ ಮಸ್ತ್ ಇಷ್ಟ ಅಪಗ ಅಲೆಗ್ ಫುಲ್ ಜೆಲಸ್ ಆಪುನೆನ ಬಾಲೆಗ್ ಐಕೋಸ್ಕರ ಅಲ್ಲು ಅಂಚ ಮಾತ ಮನ್ಪೊಲೆ ಸೊ ನಿಕಲ ನಿಕಲ ಜೋಕ್ಲೊಟ್ಟಿಗೆ ನಿಕುಲು ಇಂಚನೆ ಮಲ್ಪೊರ ಲಡೈ ಮನ್ಪರೆ ಪೊಕಡೆ ಪೊಕ್ಕಡೆ ಅಕಲ್ನ ಗೊಬ್ಬು ನಿಟ್ಟು ಮಾತ ಗೊಬ್ಬು ಇಂಚ ಮನ್ಪೊರ ಪಲ್ಲೆ ಓ ನೈಸ್ Oh, yeah.